ತುಳುನಾಡ ಬಾಂಧವರಿಗೆ ಮಾತರಿಗಳ ನಮಸ್ಕಾರ. ಕೋಡೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಅಂಚನೆ ಇನಿ ನಮ್ಮ ಉಡುಪಿಡಿ ಶ್ರೀಕೃಷ್ಣ ಮಠಡು ಮಸರುಗುಡಿಕೆ ಉಂಡು ಅಂಚನಿಗೆ ಮಾತಾನು ಆ ಮಸರುಗುಡಿಕೆ ಲೆತಂಪು ಒಂದಿಲ್ಲ ಬಲೆ ನಮ್ಮ ಮಾತೆಲ್ಲ ಇನಿ ಉಡುಪಿ ಶ್ರೀಕೃಷ್ಣ ಮಠಕ್ಕೂ ಮಸರುಗುಡಿಕೆಗೆ ಪೋಯಿ ಬಲೆ ನಿಗಲು ತೋಲಿ ಶ್ರೀಕೃಷ್ಣ ಮಠದ ರಥ ಬೀದಿರು ಮಸರುಡಿಕೆಗೆ ಮಾತಾ ಸಜ್ಜಾದ ರೆಡಿಯಾದ ಮಾತಾ ತಯಾರಿ ಆತಂಡು. ಈ ಸತಿ ಕೊರೋನಾದಷ್ಟದು ಇದರ ಆತು ಜನಗಳ ಜಾಸ್ತಿ ಸೇರಲಿಜ್ಜೇರು ರಥ ಬೀದಿರು ಕೆಲವು ವೇಷಕ್ಕೂ ಮಾತ್ರ ಅನುವು ಕೊಡ್ತೇವೆ. ಇದು ತೋಲಿ ಕೆಲವು ವೇಷ ಕೂಡ ತೋಲಿ ರಥ ಬೀದಿಲು ಶ್ರೀಕೃಷ್ಣನ ಬಂಗಾರದ ರಥನು ಹೋಗ್ತಾರಿಗೆ ಪೂರ ರೆಡಿಯಾದು ಕುಸಿದೇರು. ಶ್ರೀಕೃಷ್ಣನು ಬಂಗಾರದ ರಥದ ಕುಲ್ಲಾದು ಇಡೀ ಒಂಜಿ ಕೃಷ್ಣ ಮಠದ ರಥ ಬೀದಿಡು ಒಂಜಿ ಸುತ್ತು ತಿರ್ಗ ಒಂದು ಅಂಚನೆ ಅಲ್ಪ ಅಲ್ಪ ಮೊಸರು ತರ್ತೊಂದು ಬರ್ತಿನ ಕ್ರಮ. ಮೊಸರನ್ನು ಮಡಿಕೆಡಬಾರ್ದು, ಅವನ್ನು ಬಿತ್ತು ಕಟದು ಅವೇನು ತಿರ್ತಿಡು ಕೆಲವು ಜನ ಮುಂತದು ದರ್ಪುನ ಕೊರಲೇಬೇಕಾದವರೆಗೆ. ನಮ್ಮ ಶ್ರೀಕೃಷ್ಣ ಕನಕ ಗೋಪುರದ ಇತುರುಗಳ ಒಂಜಿ ಬಾರಿ ಮಲ್ಲ ಮಡಿಕೆನ ದರ್ಪಣದ ವಿಕ್ರಮ ಉಂಟು. ಒಂದು ಮಾತನಿಗೆ ತೋಡು ನಮ್ಮ ತುಳುನಾಡದ ಒಂಜಿ ಅಪ್ಪೆ ದೇವರೇ ಕೈ ಮುಗ್ಗಿನ ಪೊರ್ಲು ತುಲೆ. ಶ್ರೀಕೃಷ್ಣನ ಮೂರ್ತಿನ
ತೆಗೆದಿರು ಒಂಜಿ ಸುತ್ತು ಬೇರೆ ಹೋಯ್ತದ ಬಕ್ಕ ಅವೇನು ಕೃಷ್ಣನ ಮೂರ್ತಿನ ಸೀದಾ ದೇವಸ್ಥಾನದ ಉಲೈ ಪತೊಂದು ಪೋಪಿನ ಒಂದು ಕ್ರಮ ತೋದು. ಈ ನಮ್ಮ ತುಳುನಾಡದ ಶ್ರೀಕೃಷ್ಣನ ಭೂಮಿ ಆಯಿನಂಚಿನ ಈ ಉಡುಪಿದ ಶ್ರೀಕೃಷ್ಣ ಮಠದ ವಿಟ್ಲಪಿಂಡಿ ಮಸರುಡಿಕೆನ ತೂದು ಆ ದೇವರನ ಕೃಪೆಗೆ ನಿಗಲು ಪಾತ್ರ ಅವಳು ಬಂದು ಅಂಚನೆ ಈ ವಿಡಿಯೋನು ಲೈಕ್ ಮಲ್ಪಲು ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.